ಇರೋ ಒಂಜಿ ಫಿಲ್ಮ್ ತೂದಿಪ್ಪಾರು ಒಂದು ತಲೆಪಟ್ಟಿ ಕಾಂತಾರಾಡು ಒಂದೇ ತಲೆಪಟ್ಟಿ ಅವು 100 ವರ್ಷದ ಬಕ್ಕ ನೆಲ ತಾಡಿಡ್ದು ತಿಕ್ಕಣೊಂದು ಒಂಜಿ ಬರ್ಪಣತೆ ಒಂದೇನೇ ಆಗಲೊಂದು ಮಾಲ್ದನ ಒಂದು ಒಂದೇನು ಪತ್ತೊಂದು ಬೋದಿತ್ತೀರಾ ಅಂದೆ ಕಾಂತಾರ ಐನು ಸರ್ತಿ ಪತಮೋತೀರಿ ಎಂಕಲ ಬೆತೆ ಬೆತೆ ಮೆಟಲ್ಸ್ ಒಂದು ಮುಲು ಬೈದನ ಇಟ್ಲವಲ್ಲ ಕೆಲವು ಬರಂದನ ಇಟ್ಲ ಪನ್ಲೆ ಎಂದೆತ್ತ ವಿಶೇಷತೆ ಪನ್ಲೆ ಎಂದೆತ್ತ ವಿಶೇಷತೆ ಪನ್ಲೆ ಈ ತಲೆಪಟ್ಟಿದ ತಲೆಪಟ್ಟಿನಾಗ ದೈವಗು ಇಂದ ಮಂಡೆ ಕಟ್ಟಣ ಒಂದು ಮೊಗಲಲ್ಲಿ ತುಲೆ ಪಂಜುರ್ಲಿನ ಮತ್ತು ಒಂದು ಬನ್ನಾಗ ಇಟ್ಟು ತೋಜ ಬರುತ್ತೆ ಅಲ್ಲಿ ಒಂದೇ ಮೊಗವು ತುಲೆವು ತುಳುನಾಡದ ಬಗ್ಗೆ ತುಳು ಸಂಸ್ಕೃತಿದ ಬಗ್ಗೆ ಗುರಾಯನಕೆರೆತ ಸನ್ಯಾಸಿಗಳಿಗ ಕ್ಷೇತ್ರಗಳು ಬಾರಿ ವಿಶೇಷವಾದ ಚೇತನ ಚರ್ಚೆ ಎಲ್ಲ ಒಂದುಂಡು ಐಟ್ ಮುಖ್ಯವಾದ ಈ ಒಂಜಿ ದೈವಾರಾಧನೆ ಭೂತಾರಾಧನೆದ ಬಗ್ಗೆ ಚರ್ಚೆಲು ಐತ ಬಗ್ಗೆ ವಿಶ್ಲೇಷಣೆ ಎಲ್ಲ ಒಂದುಂಡು ಐತ ಒಟ್ಟಿಗೂ ಬಾರಿ ವಿಶೇಷವಾದ ನಂಗೆ ತೋಜು ನಾವು ಪರಪೋಕು ತೂಪರಿಕೆ ಅಂತ ಪನ್ಪನಿಜಿದ್ನ ಪಾರಂಪರಿಕ ವಸ್ತು ಪ್ರದರ್ಶನ ಪರಪೋಕು ತೂಪರಿಕೆ ಪಂಡ ದಾದ ಪಾರಂಪರಿಕ ವಸ್ತು ಪ್ರದರ್ಶನ ಪಂಡ ದಾದ ಅಂತ ಪನ್ಪನೇನು ನಮಕ್ ಒಂಜಿ ತೆರಿಪಾರಲ್ಲ ಇರದೆ ಪಂಡ ಬೇರೆ ಸಂಗ್ರಹ ಮಲ್ತಿನಂಚಿತ್ನ ವಸ್ತುಲೊಂದು ಈತೆ ಆಯ್ತು ಬೇರೆ ಮಸ್ತ್ ಉಂಡು ಬೇರೆ ಪುದರ್ ಸುಧಾಕರ್ ಶೆಟ್ಟರ್ ಪಂಡದು ಬೇರೆ ಬಜ್ಪೆದ ನಿರಂಜನ್ ಸ್ವಾಮಿ ಕಾಲೇಜಿದ ಇತಿಹಾಸ PU ಕಾಲೇಜ್ದ ಇತಿಹಾಸದ ಶಿಕ್ಷಕ ಸರ್ ಉಪನ್ಯಾಸಕ್ಕೆ ಮುಲ್ಪಾಡ್ದೊಂಜಿ ಪಣೊಂದು ಪೋಲೆ ಸರ್ ಹೌದು ಸರ್ ನಮಸ್ಕಾರ ಒಂದು ಪಡಿಮಂಚಾವು ಪಂಡದು ದುಂಬು ಕೆಯ್ದರ್ಪರೆ ಉಪಯೋಗಿಸೊಂದಿತ್ತೇರಿ ಕೈ ಹಿಡ್ದು ಬಾರ್ನ ಪ್ರತ್ಯೇಕಿಸೋಡು ಐಕೆ ಒಂದೇನು ದರ್ತದು ಏನು ಬಾರ್ ದರ್ತದು ಆ ಬಾರ್ನ ಬಕ್ಕ ಉಪಯೋಗಿಸೋನ ಅಂಚಿತ್ತ ಬಕ್ಕ ಒಂದೇ ಬೈ ಉಂಡು ಉಂಡಿ ಅನ್ಪೇರು ಒಂದೇನು ಕೈಕೆನ್ಲೆಗೆ ಪಾಡೊಂದಿತ್ತೇರು ದುಂಬು ಒಂದೇನು ಕೊದಂಟಿನ ಉಪಯೋಗಿಸೋದು ಬೈಟ್ ಒಂದೇನು ಕಟ್ಟುನು ಬಲ್ಲು ಬಿಡ್ರೆ ಅಂದೊಂದು ನೆಟ್ಟು ಒಂದು ಬಲ್ಲು ಬಿಡ್ದು ಐದು ಒಕ್ಕ ಅಡಿ ಪಾಡ್ದು ಬೊಕ್ಕ ಒಂದು ಮುಡಿನ ಕಟ್ಟುನ ಅಂಚಿತ್ ನಾವು ಮುಡಿನ ಒಂಜಿ ಸರಿಯ ಆಯ್ತಾ ಐಟಿಪ್ಪನ ಅರಿ ಏನೊಂಡು ಅವು ಸರಿಯಾದ ಹಾಳನ್ಲಕ್ಕ ದೀಪನಂಚಿನ ಒಂಜಿ ವ್ಯವಸ್ಥೆ ದುಂಬುದಾಗಲ ಒಂಜಿ ವ್ಯವಸ್ಥೆ ಒಂದು ಬಾರ್ ಪಾಟ್ರೆ ಉಪಯೋಗಿಸೋನಂಚಿನ ಒಂಜಿ ಪುಡಾಯಿ ಒಂದು ನೊಗ ದುಂಬು ನಾವೇರು ಅಲ್ಲಿ ಮೂಲ ನಾವೇರ್ಲಲ್ಲ ಒಂದು ಮರತ್ತ ನಾವೇರು ಒಂದು ಐದು ಬೊಕ್ಕ ಬತ್ತನಂಚಿನ ಕರ್ಬದ ನಾವೇರು ಒಂದೇನು ಭೂಮಿನ ಹದ ಮಲ್ಪರೆಗೆ ಹತ್ರ ನಾಗ ಭೂಮಿನ ಹದ ಮಲ್ಪರೆಗೆ ಹತ್ರ ಉಪಯೋಗಿಸೊಂದು ಇತ್ತೇರು ಐಕೆ ದಪ್ಪುನು ಅನ್ಪುನು ಇಂಚೆ ಎರ್ಲೆನ ಬೋರ್ಲೆನ ಕಟ್ಟದು ಏನು ದಪ್ಪುನು ಅಲ್ಲಿ ನೊಗ ಒಂದು ಪುಗ್ಗೆಲಿಗೆ ಎರ್ಲೆನ ಜನ ಬೋರ್ಲೆನ ಪುಗ್ಗೆಲಿಗೆ ಒಂದೇನು ಕಟ್ರೆ ಉಂಡು ತುಲೆ ಮೂಲು ತುಲೆ ಜತ್ತಕ್ಕ ಪಂಡದು ಉಂಡು ಒಂದೇನು ಕಂಟೆಲು ಕಟ್ಟುನು ಆಯ್ತಾ ಇಂಚ ಕಂಟೆಲು ಕಟ್ಟದು ಜತ್ತಕ್ಕ ಮನ್ಪೇರೆ ಜತಕ ಜತಕ್ಕ ಅಂದದು ಅಲ್ಲಿ ಒಂದು ಬಿತ್ತದ ಕುರುವೆ ದುಂಬು ಬಿತ್ತ ಐತೆ ಇಂಚ ಪತ್ತೊಂದು ಐತೆ ಇಡ ಕವೇರು ಬಿತ್ತೊಂದು ಬೋಬನಿ ಇಂಚ ಬತ್ತೊಂದು ಬಿತ್ತುನು ಬಿತ್ತದ ಬಿತ್ತದ ಕುರುವೆ ಅಂದ ಒಂದು ಬೆತ್ತಡು ಮಲ್ಪನು ಬೆತ್ತಡು ಒಂದು ಫಲಾಯಿ ಕಂಡ ಹದ ಆವಡು ಇತ್ತ ದತ್ತಿ ಬೊಕ್ಕ ಹದ ಅದು ಲೆವೆಲ್ಗೆ ಬರಡು ಒಂಜಿ ಲೆವೆಲ್ ಬರ್ರೆ ಒಂದು ನೆಟ್ಟು ಒಂದು ಮಾಲ್ಪನು ಜೋಕುಲು ಮತ್ತೆ ನೆಟ್ಟು ಕುಲ್ಲಾವನಂಚಿನ ವ್ಯವಸ್ಥೆ ಇತ್ತನು ದುಂಬು ಜೋಕ್ಲೆ ಮತ್ತೆ ಬಾರಿ ಖುಷಿ ಫಲಾಯಿ ಬನ್ಪೇರು ಅಡ್ಡ ಫಲಾಯಿ ಅಂಚ ಬನ್ಪೇರು ಒಂದು ಬಾರು ಒಯ್ಪರೆ ಜಾಲಡು ಇತ್ತ ಬಾರು ನುಂಗರ ಪಾಡಬ ಕೈಗೋರಿ ಬನ್ಪನು ಜಾರ ಇಂಚ ಒಯ್ಪೋಡು ಒಟ್ಟು ಪಾಡೋಡು ಇತ್ತ ಇಜ್ಜಿನ ಲೆವೆಲ್ ಮಲ್ಪಡು ಐಕೆ ಒಂದೇನು ಉಪಯೋಗ ಇತ್ತೆ ಬಜ್ಜೆ ಮತ್ತು ನುಂಗವರೆಗೆ ಒಂದೇನು ಕೈಗೋರಿ ಬನ್ಪನು ಒಂದು ಉಜ್ಜೇರು ಒಂದು ಬಾರ್ ಮೇಯ್ಪುನು ಅಲ್ಲಿ ಮೂಲ ಕಲ್ಲುಂಡು ಆಯ್ತಾ ಒಂದು ಈತ ಮಾತ್ರ ತೋಜಿ ಒಂದು ಇಪ್ಪುಂಡು ಐಕ್ ಬಾರ್ ಪಾಡ್ನು ಬಾರ್ನಾಗ ಐಟ್ ರಡ್ಡು ನಮ್ದ ಬಾರ್ ಉಂಡು ಒಂಜಿ ಬೈಪಾಯಿನ ಬಾರ್ ಉಂಡು ಐಟ್ ಅರೆ ಅವು ಉರ್ಪೇಲಾಪುನು ಬೊಕ್ಕೊಂಜಿ ಇಂಚೆನೆ ನಮ್ಮ ನುಂಗರ ಪಾಡ್ದು ಒಂದು ಮಲ್ಪ ಅವು ಬಳಂತೆ ಬೊಕ್ಕೊಂಜಿ ಉಂಡು ಹದ ಬೈದಿನ ಅಂದೊಂದು ದುಂಬುಗ ಗಟ್ಟಿ ಮತ್ತು ಮಲ್ಪರೆ ಉಪಯೋಗಿಸುವಂತೆ ಹದ ಬೈದಿನ ಅವು ಇಜ್ಜಿ ಇತ್ತೆ ಹದ ಬೈದಿನ ಅಂದು ಅವೇನು ಇಂಚ ಪಾಡ್ದ ಬಾರ್ನ ಪಾಡ್ದು ಒಂಚ ಒಂದು ಮೇಯ್ಪುನು ಇಂಚ ಅಂದು ಬಾರ್ ಮೇಯ್ಪುನು ಬನ್ಪುನೆಕ್ ಒಂದೇಕ್ ಉಜ್ಜೇರು ಬನ್ಪುನು ಒಂದು ಗುರಿ ಒಂದು ದೈವಸ್ಥಾನೊಳಡೆ ಇಪ್ಪುನಂಚನ ಒಂಜಿ ದೀಪದ ಕಂಬ ನೆಕ್ಕದಲ್ಲೇ ಮಲ್ಲ ದೀಪಲೆ ದೀಪರಿ ಅನ್ನೊಂದು ಎಲ್ಲಿ ದಿಂಚ ದೀದು ಬಿಡ್ತೆ ದೈವದ ಒಂದು ದೈವಸ್ಥಾನೋಡು ಇಪ್ಪನ ದೀಪ ಒಂದು ಮರತ್ತ ದೀಪ ಅಂದ್ ಅಲ್ಲೇ ಒಂದು ಬಜಿಲ್ ಗೊದ್ದುನ ಜಿಡ್ಡೆ ಬಜಿಲ್ ನೆಟ್ಟದು ಇಲ್ಲಡೆ ಮಲ್ತೊಂದಿತ್ತೇರು ಬಜಿಲ್ ಒಂದು ಬಾರ್ ಹಿಡ್ದು ಬಜಿಲ್ ಮಲ್ಪನು ಜಿಡ್ಡೆ ಹಿಡ್ದು ಬೊಕ್ಕ ದೈವಲಗೆಲ್ಲ ಒಂದು ಕುಲ್ಲರೆ ಉಪಯೋಗಿಸಬೇರೆ ಒಂದೇನು ತಿರ್ಗದು ಅಡಿತ ಮಾರ್ಗೆ ಇಂಚ ಮಲ್ತದೆ ದೈವಲಿಗೆ ಕುಲ್ಲರ್ಲ ಆಪುಂಡು ಅಲ್ಲೇ ಒಂದು ಬೊಳ್ಳಿ ಬಂಗಾರ ಇಂಚಿತ್ತ ಮಾತ ಗುದ್ದರೆ ಒಂದು ಇಪ್ಪುನ ಅಕ್ಕ ಸಾಲಿಗೆನ ಅಂದಂದು ಬಂಗಾರದ ಬೇಲೆ ಬೊಳ್ಳಿದ ಬೇಲೆ ಮಲ್ಪಿರತ್ತೆ ಆಗಲು ಉಪಯೋಗಿಸೋ ಒಂದಿತ್ತನ ಇದ ನೋಗ ಗಾಡಿದ ಬೋರ್ಲೇನ ನೋಗ ಒಂದು
ಗಾಡಿ ಅಲ್ಲೇ ಅವಲ ಒಂಜಿ ಗಾಡಿ ಬೋರ್ಲೇನೋ ನೋಗ ಅಲ್ಪ ಇಪ್ಪನ ಒಂದು ಕೊಂತಿ ಪಂಡದು ನೀರಿನ ಇಂಚ ತೇಪರೆ ಉಪಯೋಗಿಸೋನು ಇಂಚ ಹಾಂ ಪಣೆ ಬೆತ್ತ ಉಂಡು ಹಾಂ ನೀರು ಇಂಚ ಕೊಂತಿ ಪಂಡದು ಒಂದು ಮರಟ್ಟು ಮಲ್ಪನ ಕೊಂತಿ ಕೆಲವು ಜನ ಏನು ಕನ್ಫ್ಯೂಸ್ ಮಲ್ಪಾರೆ ಸೋಂಗೆ ಅಂತ ಒಂಜಿ ಉಂಡು ಅಲ್ಲೇ ಒಂದು ಸೋಂಗೆ ನಿಜ ಅದು ಸೋಂಗೆ ಉಂಡತೆ ಸೋಂಗೆ ಸೋಂಗೆ ಐತ ಲೆಕ್ಕನೇ ಯೂಸ್ ಅವು ನಾನು ಇಂಚ ನೀರಿನ ಇಂಚ ತೇಪುನು ಇಂಚ ಹಾಂ ಅವು ತೇತದು ಅಲ್ಪ ತೋಡಿಪ್ಪುಂಡು ತೋಡುಡೆ ಕಂಡೋಲೆ ಪೋಪುಂಡು ಸೀದಾ ಕಂಡೋ ಪೋಪುಂಡು ಸೀದಾ ಈತ ಒಂಜಿ ಕೆದುವ ಏನಾಲ ಇಪ್ಪುಣತೆ ಕೆರೆ ಅಂಚತೆ ಹಾಂ ಇಂಚ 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 ಒಂದು ಮಲ್ಪುಂಡು ಆಣತೆ ಅಲ್ಲೇ ಒಂದುಲ ಒಂಜಿ ಕೊಂತಿ ಅಲ್ಲಿ ಒಂದು ಎರ್ಲು ಉಲ್ಲತ್ತೆ ಕೊಟ್ಟದೆ ಎರ್ಲು ಐಕಲ್ನ ಬೀಜ ಪೊಡಿ ಮಲ್ಪಾರೆ ಇಂಚ ಇಡಕ್ಕಿದ್ದು ನರ್ಕ ಅನ್ಪುಣು ಕೊಟ್ಟೆ ಗುದ್ದುನು ಅನ್ಪುಜಾರ ಅವು ಹಾಂ ಬಿತ್ತು ನರ್ಗಾವನ ಅಲ್ಲಿ ಒಂದು ಒಚ್ಚಿ ಬಂಡದು ಕತ್ತಿ ಕೂಟ್ರೆ ಉಪಯೋಗಿಸವನು ಕತ್ತಿ ಉಂಡತೆ ಅಲ್ಲ ಇಂಚ ಕತ್ತಿ ಉಂಡು ಮೂಲು ಕತ್ತಿ ಕೊಟ್ಟು ಅಲ್ಲೇ ಪೊಯ್ಯಲ್ಲ ನೆಟ್ಟ ಪೊಯ್ಯತ್ ಕಲ್ಲನ್ನು ಬೊರ್ಗಲ್ಲನ್ನು ಗುದ್ದುದು ಪೊಡಿ ಮಾಲ್ತದು ನೆಟ್ಟ ಪಾಡ್ದಿಪ್ಪೇರು ಒಂದೆರಡು ಇಂಚದ ಪಾಡ್ನು ಇಂಚ ಕುಟ್ಟುನು ಇಂಚ ಕುಟ್ರೆ ಅಲ್ಲೇ ಒಂದು ರಾಗಿದ ಕಲಕ್ಕು ನೀರು ಒಂದು ಮಲ್ಪನ ಓಕೆ ರಾಗಿದ ಎಲ್ಲ ನೀರು ತೇಪ ದುಂಬು ಮೂಲು ರಾಗಿ ಒಂಜಿ ಪ್ರಧಾನ ಆಹಾರದ ಬೆಳೆ ದುಂಬು ಪಾಪದೆ ಗಂಜಿ ನುಪ್ಪುದತ್ ರಾಗಿದ ಗಂಜಿನ ಒಂದು ಮಲ್ತೊಂದಿತ್ತನು ಇತ್ತೆ ನಮ್ಮನ ಆಹಾರ ಪದ್ಧತಿ ಚೇಂಜ್ ಆತನು ನನ್ನ ತುಲೆ ಅರಿಲ ಪೋಪುಂಡು ಬೇತೆ ಆಹಾರ ಪದ್ಧತಿ ಮುಲ್ಪ ಬರ್ಪುಂಡು ನಾನು ಸಿರಿಧಾನ್ಯಲು ಸಿರಿಧಾನ್ಯಲ ಪೋಪುಂಡು ನನ್ನ ಬೇತೆ ಬರ್ಪುಂಡು ನಾನು ತೂಲೆ ಪೊಡ್ಡ ದುಂಬು ರಾಗಿ ಇತ್ತನು ಪಾಪದಯನ ಆಹಾರ ಬೆಳೆ ರಾಗಿ ಮುಲ್ಪ ಒಂದು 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 ಗುದ್ದುನ ಅಲ್ಲ ಐಕೆ ಒಂದು ಅಚ್ಚಿ ಬೆಲ್ಲದ ದುಂಬು ಮೂಲು ಬೆಲ್ಲದ ಗಾಣೋಲಿ ಇತ್ತ ಬೆಲ್ಲ ಕರ್ಮುಬ್ಳಿ ಒಂದಿತ್ತು ಆಯ್ತು ಬೆಲ್ಲದ ಒಂದು ಕರ್ಮದ ನೀರು ತೆಪ್ಪಿರುತ್ತೆ ಅವನ್ನ ನೆಕ್ ಮೈಪನು ಮೈತದ ಅಚ್ಚಿ ಬೆಲ್ಲ ನೆಟ್ಟು ಅಚ್ಚಿ ಬೆಲ್ಲ ಹಾಂ ಬೆಲ್ಲ ಈಜಿನ ದಂಡ ಮಲ್ಲ ಕಡಾಯಿಡು ಪಾಡ್ದು ಬೈಪ ಒಂದಿತ್ತಿರತ್ತೆ ಅವಳು ಬೆಲ್ಲ ಮಲ್ಪನು ಐನ ಬಕ್ಕ ತುಂಡು ತುಂಡು ಮಲ್ಪ ಒಂದಿತ್ತಾರೆ ಕಡಾಯಿಡು ಪಾಡ್ದು ಗಾಣಾಡು ಒಂದು ದೆಪ್ಪನು ಪೇರು ದೆಪ್ಪನು ಕರ್ಮದ ಪೇರನ್ನು ಐಕೆ ಒಂಜಿ ಕೆಲವು ಪಾಕ ಪಾಡ್ರೆ ಉಂಡು ಐಕೆ ಬತ್ತು ಬೇತಲ್ಲ ಪಾಡು ಬೇರೆ ಅವೇನು ಮಲ್ಲ ಒಂದು ಕಡಾಯಿಡು ಬೆಚ್ಚ ಬೈಪ ಬೇರೆ ಬೈಪ ಅದೊಂದು ಮಲ್ಪಡು ಅಂಚನೆ ನೆಕ್ ಮೈತಣ್ಣಂದಾಡ ಒಂದು ಅಚ್ಚಿ ಬೆಲ್ಲ ಆಪುಂಡು ಒಂದು ಕತ್ತಿ ದೀಪನ ಒಂದು ಸಾಧನ ಇಂಚ ಕತ್ತಿಲೇನು ದೀಪನ ಇಂಚ ಅಲ್ಲೇ ಅವಲವು ಒಂದು ಪೊಲಿ ಮನೆ ಬಂಡದು ದುಂಬು ಮಣ್ಣದ ನೆಲ ಎತ್ತಂಡೆ ಅವಿನ ಹದ ಒಂದು ಲೆವೆಲ್ ಮಲ್ಪಡು ಗಟ್ಟಿ ಮಲ್ಪಡು ಐದು ನೆಟ್ಟು ಬೊಟ್ಟು ಈತ ಬ್ಯಾಟ್ ಅವೇ ಜೋಕುಲು ತೂನಾಗ ಬ್ಯಾಟ್ ಒಂದು ಪೇರು ಹೆಚ್ಚಿದಾಗಲು ಒಂದು ಇಂಚಿನ ಮಾರಿ ಇಲ್ಲಿ ಬ್ಯಾಟ್ ಒಂದು ಪೊಲಿ ಮನೆ ವಿಧಲು ಒಂದು ತುಲೆ ಒಂದು ಕಲಿಮೂರ್ನ ತರ್ಕತ್ತಿ ಪೇರು ಕೆಲ ಜನ ಕಲಿತ ಕತ್ತಿ ತರ್ಕತ್ತಿ ತರ್ಕತ್ತಿ ಸಬಸ್ ತರ್ಕತ್ತಿ ಇಂಚ ಇಂಚ ತಿಕ್ಕ ಒಂದು ಗೋಪಿನಿ ತಿಕ್ಕವ್ರವು ಆಣತೆ ಅಲ್ಲೇ ಒಂದು ಪರ್ಕತ್ತಿ ಒಂದು ಕೆಯಿ ಮಾತ ಅಲ್ಲೇ ಕೆಯಿ ಉಂಡತೆ ಅವು ಕೊಯ್ಯರೆಂಚ ಉಪಯೋಗಿಸೋಣ ಅಲ್ಲೇ ಒಂದುಲ ಒಂಜಿ ರೀತಿಯ ಕತ್ತಿ ಅಲ್ಲೇ ಒಂದು ಮುಡಿ ಉಂಡತೆ ಮುಡಿకి ಇಂಚ ಒಂದು ಮಲ್ತು ಮುರುನಲ್ಲಿ ಬಂದ್ಪೇರು ಐಡ್ದ ಅರಿ ಎಂಚಿನ ಒಂದು ತೂಡತೆ ವಾ ಕ್ವಾಲಿಟಿ ಎಡ್ಡಂಡ ಇಜ್ಜಂಡ ಇಂಚ ಉಲಾಯ್ ಪಾಡ್ನು ಮುರುನಲ್ಲಿನ ಐಟ್ ಇಂಚ ಅರಿ ಬರ್ಪುಂಡು ನೆಟ್ಟು ಇಂಚ ಅರಿ ಬತ್ತು ತೂಪನು ಸ್ಯಾಂಪಲ್ ತೂವಾರೆ ಹಾಂ ಬಕ್ಕವಿನ ಅಡಿಗೆ ಒಂದು ಮಲ್ತು ಬಿಡ್ಪೇರು ಅಡಿ ಟೈಟ್ ಮಲ್ತು ಹಾಂ ಟೈಟ್ ಮಲ್ತು ಬಿಡ್ಪೇರು ಅಲ್ಲೇ ಒಂದು ದುಂಬು ನಮ್ಮ ಮಲವಲ್ಲ ಲೇಸ್ ದೆಪ್ಪನಾಗ ಉಪಯೋಗಿಸೋನಂಚಿನ ಒಂದು ಸಾಧನಗಳು ಈತ ನಮ್ಮ ಏನು ತಿರ್ಗಾವಡು ಹಾಂ ಮಲಮಲ್ಲ ಕಡಾಯಿಲಿಪ್ಪತೆ ಆ ಕಡಾಯಿಡು ತಿರ್ಗಾವಡು ಅಂಚಿತ್ನ ಇಕ್ಕ ಮಾತ ಉಪಯೋಗಿಸೋನಂಚಿನ ಅಡಿಗೆ ಸಾಮಾನು ಒಂದು ತಲೆ ಬಲ ಏನು ಪೇರು ಬಲ ಇಲ್ಲ ಬಂದ್ ಪೇರು ನೀನು ಒಂದು ಸಂಬಾರ ಮರಾಯಿ ತಲೆ ಸಾಂಬಾರದ ಬೇತೆ ಸಾಂಬಾರ್ದು ಇಪ್ಪ ಐತೆ ಜೀರಿಗೆ ಕೊತ್ತಂಬರಿ ಮುಂಚಿ ಇಂಚಿತ ಮಾತ ಇಪ್ಪ ಒಂದೇನು ಮಾತ ನೆಟ್ಟು ಪಾಡ್ರೆ ಉಪಯೋಗಿಸವನು ಸಂಬಾರ ಮರಾಯಿ ಪೇರು ಅವಲವೇ ಸಾಂಬಾರ್ ಮರಾಯಿ ಅಲ್ಲೇ ಒಂದು ಮತ್ತು ಮರಾಯಿಲು ಬೇತೆ ಉಪ್ಪಾಡು ಪಾಡ್ರೆ ಇಂಚಿತ್ನ ಇಕ್ಕ ಮಾತ ಉಪಯೋಗಿಸವನು ಒಂದಿತ್ತ ಬಲಸರ ಇಂಚ ಪತವರನ ತುಲೆ ಇಂಚ ಬಲಸರ ಪತವರ ಹಾಕೊಂಡು ಒಂದೆಟ್ಟು ಓಕೆ ಒಂದು ಜೋಕಲೆಗೆ ಕಡಂಚಿದ್ದು ಕೊರಡು ಅವು ಗಂಜಿ ಗಟ್ಟಿಪ್ಪುಂಡು ಅಗಲೆಗೆ ಆಬಜಿ ಅಂದು ಇತ್ಯದ ಲೆಕ್ಕ ಈ ಹೊಸ ಪ್ರಿಪೇರ್ಡ್ ಫುಡ್ ಮತ್ತು ತಿಕ್ಕು ಜೊತೆ ಅದಾಗ ಅವೇನು ಕಡಂಚಿದ್ದು ಕೊರ್ಪುನು ನೆಟ್ಟು ಒಂದು ಅಲೆ ತೊಲ್ಪುನ ಮಂತ್ ಇಂಚ
ಅಲ್ಲೇ ಒಂದು ಬೇತೆ ಬೇತೆ ಪೆಟ್ಟಿಗೆಲು ಪೆಟ್ಟಿಗೆಲು ಅದ ಒಂದು ಬರೋ ವಿಶೇಷವಾದ ಚಿತ್ರ ಪೆಟ್ಟಿಗೆಲು ತಲೆ ಅಲ್ಲೇ ಒಂದು ತೊಲೆ ಇಂಚ ಜಾರವನ ಇಂಚ ಅಲೆ ದಾಲೆ ಜೆಟ್ ಅದನ್ನು ಬೇತೆ ನಿಪ್ಪುನು ಅಲ್ಲೇ ಒಂದು ಗಡಿಯಾರ ದೀಪನ ದುಂಬುದ ಗಡಿಯಾರ ಶಿಕೋಶ ಮತ್ತು ಶಿಕೋಶ ಮತ್ತು ಗಡಿಯಾರ ಇತ್ತನತ್ತೆ ತುಂಬ ಜಪಾನ್ದ ಗಡಿಯಾರ ಮತ್ತು ಇತ್ತನು ಒಂಜಿ 70-100 ವರ್ಷ ಪಿರೋಮಲು ಅಂಚೆ ಅವೇನು ಗೋಡೆಡ ಅಲ್ಪ ದೀಪನ ಒಲನ ಅಲ್ಲೇ ಒಂದು ತೆರಿಯ ಪಾತ್ರ ದೀವಾರ ಇಂಚ ಒಂದುಲ ಒಂಜಿ ತೆರಿಯ ಒಂದು ಬೆತ್ತದ ತೆರಿಯ ತೊಲೆ ಒಂದು ಮಾತ ಸೌಟುಲು ಮಾತ ಅಡಿಗೆದ ಮಾತ ಸಂಬಂಧ ಅಲ್ಲೇ ಒಂದು ಮಲ್ಲಾಯಿಲ್ ಮಲ್ಲಾಯಿಲ್ ಒಂದು ಮಾತ ಅಂದು ಮಲ್ಲ ಕೈಲು ಮಲ್ಲಾಯಿಲ್ ಅಂಚೆ ಆತನ ಅಲ್ಲೇ ಒಂದುಲ ಕೈಲಿ ಎಲೆ ಮಾತ ಅಲ್ಲೇ ಒಂದು ಮೆಟಲ್ದ ಒಂದು ಮಾತ ತೊಲೆ ಅಲ್ಲೇ ಒಂದು ರಂಕದ ಒಂದು ತೋಡ್ರೆ ಮತ್ತು ಕೆಲವು ಸಾರು ಇಂಚಿತ ಮತ್ತು ಕೊದ್ದೆಯಲ್ಲಿ ಮತ್ತು ಇತ್ತನ ತೋಡ್ರೆ ಉಪಯೋಗಿಸೋನು ಅಂಚಿತ್ನ ಒಂದು ಸಟಗ ಅಲ್ಲಿ ಒಂದು ಚೆನ್ನದ ಮನೆ ಬೇತೆ ಬೇತೆ ರೀತಿದ ತುಲೆ ಇಂಚತೂನಾಗ ಒಂದು ಚೆನ್ನದ ಮನೆಂದೇ ಗೊತ್ತಾಬಜಿ ಬಂದು ಮಲ್ತಿಗಿನಿ ಅಗಲಡ ಒಂಜಿ ಕಲಾಭಿರುಚಿ ಇತ್ತನ ತುಂಬುದ ಅಗಲಡ ಖಾಲಿ ಒಂಜಿ ಇತ್ತಂಡೆ ಯಾವೊಂದತ್ತ ಒಂಜಿ ಪೊರ್ಲು ಇಪ್ಪೋಡೆಂಕ್ ಒಂಜಿ ಆರ್ಟ್ ಪೀಸದಲಕ ಇಪ್ಪೋಡು ಒಂಜಿ ಕಲ್ಪನೆ ಇತ್ತಂಡೆ ಅಂಚೆ ತುಲೆ ಐಟ್ ಡಿಸೈನ್ ಇತ್ತು ಮಲ್ದೇರು ತುಲೆ ಒಂಜಿ ಗೊಬ್ಬು ನಾನೇ ಅವಲ್ಲ ತಲೆ ಒಂದು ಅಲ್ಲೇ ಒಂದು ಬೊಗ್ಗೊರಿ ದುಂಬುದ ಬುಗರಿ ಬೊಗ್ಗರಿ ಬಿಡೋದು ಇತ್ತ ಎಂಗ್ಲು ಎಲ್ಲಿ ಪುನಗಲ ಇತ್ತಾನೆ ಇಂಚ ನೂಲು ಪಾಡ್ದ ಬಲ್ಲು ಪಾಡ್ದಕ್ಕೆ ಇಂಚ ಬಿಡ್ಬೋದು ಇಂಚ ಬೊಕ್ಕ ಬೊಗ್ಗರಿ ಕುಟ್ರೆಲ್ಲ ಉಂಡು ಹಾಕಾರೆ ಮತ್ತ ಗೋಳಿ ಗೊಬ್ಬುನ ಅಂಚ ಮತ್ತ ಅಲ್ಲಿ ಒಂದು ದುಂಬು ಒಂದು ಅಲ್ಲಿ ಒಂದು ಕೋರಿಗೆ ನೀರು ದೀವರೆ ಕೋರಿಗೆ ನೀರು ದೀಪನ ಸಾಧನ ಕೋರ್ದಟ್ಟ ದುಂಬುಡ್ದು ಇಂಚುಂಡು ಭಾರಿ ವರ್ಷ ಬಿರಾಡ್ದು ಇಂಚುಂಡು ಅಲ್ಲಿ ಒಂದು ದೇಶೀಯ ಚೆಂಡು ಒಂದು ಚರ್ಮ ಚರ್ಮಡೆ ಮಲ್ಪುನ ಉಲಾಯಿ ತೆಪ್ಪುದ ಕೂರು ಇಪ್ಪುನು ತೆಪ್ಪುದ ಕೂರು ಇತ್ತೆ ನಮ್ಮ ಚೆಂಡು ಗೊಬ್ಬನ ಬೇತೇನೆ ಒಂದಿತ ಕಾಲಿ ದೇವಸ್ಥಾನಕ್ಕೂ ಸೀಮಿತವಾದ ಪೋತುಂಡು ಪುರಾಲ್ಡುಂಡು ಪಕ್ಕ ಸೋಮನಾಥೇಶ್ವರ ದೇವಸ್ಥಾನ ಪುತ್ತಿಗೆ ಚೌಟೇರ್ನ ಆಗಲ ಆರಾಧ್ಯ ದೇವತೆ ಉಂಡತೆ ಕುಲದೇವರೇ ಅಲ್ಪ ಉಂಡು ಚೆಂಡು ಪುರಾಲ್ಡು ಚೆಂಡು ಗೊಬ್ಬನ ಅಂತ ಪನ್ಪುನು ಈ ಚೆಂಡುಗೆ ಅಲ್ಲೇ ಒಂದು ಮಾತ ಚೆನ್ನದ ಮನೆ ಕೊಲ್ ಬೇತೆ ಬೇತೆ ಅಲ್ಲೇ ಒಂದು ದೆರ್ಪುನ ಮಾತ ದಿನದ ಅಂದು ಪುರ ಜಿಮ್ಮುದ ಅದ ತೊಲೆ ಎಂದು ಪುರ ಜಿಮ್ಮುದ ಐಟಮ್ಸು ಅವು ಸಾಮಾನ್ಯವಾದ ಪುಲಿತ ಐಟಮ್ ಮಾತ ಮಲ್ಪೇರೆ ಪುಲಿತ ಐಟಮ್ ಒಂದೇ ಒಂದು ಚೂರು ದಿನ ಒಂದು ಜಿಮ್ಮುದ ಐಟಮು ಎಸ್ ಒಂದೇ ತೋರಣ ಪಟ್ಟಿ ಒಂದಿತ್ತೆ ನಮ್ಮ ದೈವಸ್ಥಾನ ಏನನ್ನ ಎಡ್ಡಪ್ಪ ಅವಡಂದ ಕಾಂಡೆ ತೋರಣ ಪಟ್ಟಿ ಏರ್ಸೋಡು ಅಂದು ಒಂದೇ ರೀತಿ ಅವು ಅಲ್ತ ಕಾರ್ಯಕ್ರಮ ಶುರುವಾಪಣದು ಬನ್ನೋಲಿ ಆಗಲೇ ಒಂದು ಜನಕ್ಕಲೆಗೆ ಒಂದು ಬಂದಾಗ ಒಂದು ನಿದರ್ಶನ ಸ್ವಾಗತದ ಅಲ್ಲೇ ಒಂದು ಇತ್ತ ದುಮ್ಮು ಮತ್ತು ಯಜ್ಞ ಯಾಗ ಪುರ ಆಪಣತೆ ಆ ಟೈಮ್ ಇಂಚ ಬೆಂಕಿ ಗಡ್ಡಗಿರ್ದು ಅನ್ನೋದು ಅಲ್ಪನತ್ತು ಒಂದೆಟ್ಟು ಮಂತ್ರ ಪಠಣ ಒಂದು ಇತ್ತು ಅಕ್ಕನೆ ಒಂದೇ ಇಂಚ ತುಲ್ಪಾರೆ ಉಂಡು ಇಂಚ ತಿರ್ಗಬೇರೆ ಇಂಚ ಪತ್ತದು ಒಂದೇ ಇಂಚ ಮಲ್ತ ತಿರ್ಗಬೇರೆ ತಿರ್ಗದ ನೆಟ್ಟು ತೂವ ಆವೋಡು ಆ ತೂಟ್ಟು ಆ ಯಾಗಗೂ ಒಂದು ಮಲ್ಪನು ಅಗ್ನಿಸ್ಪರ್ಶ ಮಲ್ಪನು ಐತೈನ ಅಲ್ಪೇರು ಇಂಚ ಕೀರು ಬೇರೆ ಒಂಜಿ ದೀಪ ಬತ್ತವರು ದೀಪದ ಹಂಚಿ ಪೋಪಣ ಸೀದಾ ಹಂಚತ್ತ ಹಿಂದೆಡ್ದು ಒಂದು ಮಲ್ಪನ ಅಂದು ದುಮ್ಮು ಮಾತ ಒಂದು ಪಲ್ಲಕ್ಕಿ ಬನ್ಪೇರು ಪಲ್ಲೆಂಕಿ ದೇವರನ್ನು ತುಂಬಾರು ಉಪ್ಪು ಅಲ್ಲೇ ಒಂದು ಮರತ್ತ ಇಡಮುಟ ಮರತ್ತನೆ ಐಕೆ ಮಿತ್ತಿಡ್ದು ಮೆಟಲ್ ದೀಪ ಸಾಣಾದಿಗೆ ಬನ್ಪತ್ತೆ ನಮ್ಮ ಅವೊಂದು ಜಾಗಟೆ ತುಲೆ ಒಂದು ದೈವದ ಸೊಂಟಪಟ್ಟಿ ತೂಲೆ ಒಂಜಿ ಬಡ್ಡ ಎಂಚ ಉಂಡು ದಿನ ಉಂಡ ತುಲ್ಲಿ ದೈವದ ದುಮ್ಮದ ಸೊಂಟಪಟ್ಟಿ ಅಲ್ಲೇ ಒಂದು ಒಂಜಿ ರೀತಿಯ ಸೊಂಟಪಟ್ಟಿ ಅಲ್ಲೇ ಒಂದು ದೈವಗೂ ಬಲಸುನ ಸಾಧನ ಅಲ್ಲೇ ದೈವದ ಒಂಜಿ ಕೈಟ್ ಒಂಜಿ ಆಯುಧ ಒಂದು ಎಣ್ಣೆ ಪಾಡ್ರೆ ಜೀಟಿಗೆ ಅಂದು ಅಲ್ಲೇ ಒಂದು ಎರಕದ ಬೇಲೆ ಮಲ್ಪಂಗ ನೀರು ಮಲ್ಪುನ ಮೆಟಲ್ ನೀರು ಮಲ್ಪರೆ ಉಪಯೋಗಿಸೋನು ಇತ್ತ ದೈವದ ಮತ್ತು ಸಲಕರಣೆ ಮಲ್ಪುಣತೆ ಎರಕದ ಬೇಲೆ ಮಲ್ಪುನು ನೆಟ್ಟೆ ನೀರು ಮಲ್ತ ಒಂದು ಮಾಡ್ನು ಅಲ್ಲಿ ಒಂದು ಅಣಿ ಸಾಧಾರಣ 32-33 kg ಒಂದುಂಡು ಒಂದು ದೈವದ ಮೊಗ ಅಲ್ಲೇ ಒಂದು ಕಡ್ಸಲೆ ದೈವದ ಆಯುಧ ಇತ್ತೊಂದು ನಮ್ಮ ಖಡ್ಗ ಬನ್ಪತ್ತೆ ಅವೇ ದುಂಬುದ ರೂಪೋಡಿ ಇಪ್ಪನ ಅವು ಬದಲಾವಣೆ ಆತಜಿ ಇಚ್ಚಪ್ಪ ಮತ್ತು ಬದಲಾವಣೆ ಅವು ದುಂಬು ಎಂಚ ಖಡ್ಗ ಎತ್ತನು ದೈವಗ ಒಂಜಿ ಆಯುಧ ಕೈಟ್ ಇಪ್ಪನ ಕಡ್ಸರೆ ಅನ್ಪೇರು ಕಡ್ತಾರೆ ಅನ್ಪೇರು ಅಲ್ಲೇ ಒಂದು ತಲೆಪಟ್ಟಿ ದೈವದ ತುಲೆ ಇರೋ ಒಂಜಿ ಫಿಲ್ಮಡ್ ತೂದಿಪ್ಪಾರ ಒಂದು ತಲೆಪಟ್ಟಿ ಕಾಂತಾರಾಡು ಒಂದೇ ತಲೆಪಟ್ಟಿ ಅವು 100 ವರ್ಷದ ಬಕ್ಕ ನೆಲ ತಾಡಿಡ್ದು ತಿಕ್ಕೊಂಡು ಒಂಜಿ ಬರ್ಪಣತೆ ಒಂದೇನೇ ಆಗಲೊಂದು ಮಾಲ್ದನ ಒಂದು ಒಂದೇನು ಪತ್ತೊಂದು ಬೋದಿತ್ತೀರಾ ಅಂದು
ಕಾಂತಾರ ಐನು ಸರ್ತಿ ಪತಮೋತಿರಿ ಎಂಕ್ಲ ಬೆತೆ ಬೆತೆ ಮೆಟಲ್ಸ್ ಒಂದು ಮೂಲ ಬೈದನ ಇಟ್ಲ ಉಲ್ಲ ಕೆಲವು ಬರಂದನ ಅವು ಇಟ್ಲ ಪನ್ಲೆ ಎಂದೆತ್ತ ವಿಶೇಷತೆ ಪನ್ಲೆ ಎಂದೆತ್ತ ವಿಶೇಷತೆ ಪನ್ಲೆ ಈ ತಲೆ ಪಟ್ಟಿದ ತಲೆ ಪಟ್ಟಿನಾಗ ದೈವಗ ಒಂಜಿ ಮಂಡೆ ಕಟ್ಟುನ ಒಂದು ಅಂದ ಅದು ಕಾಂತಾರದ ಒಂಜಿ ಸುರುಟು ಒಂಜಿ ಆಗಲ ಒಂದಾಪಣತೆ ಐದು 100 ವರ್ಷದ ಬಕ್ಕ ಒಂಜಿ ನಿಲತ್ತಾಡಿಟ್ಟು ಆಗಲೇ ವಸ್ತು ತಿಕ್ಕೊಂಡು ಒಂದು ತಲೆ ಪಟ್ಟಿ ತಿಕ್ಕೊಂಡು ಒಂದು ನೆನೆ ಆಗಲ ಆ ತಲೆ ಪಟ್ಟಿನ ತೋಜವನ ಇರಾಗ ಎಂಚ ಕಾಂಟ್ಯಾಕ್ಟ್ ಎಂಚ ಹಾಕಲ್ಲ ಕಾಂಟ್ಯಾಕ್ಟ್ನಾಗ ಕುಡ್ಲಾಡು ಉಳ್ಳೇರು ಅವು ಕೆಲವು ಕಾನ್ಫಿಡೆನ್ಷಿಯಲ್ ಮತ್ತೆ ಪಂಡ ಆಗಲೇ ಒಂಚೂರು ಇಶ್ಯೂ ಉಂಡು ಇತ್ತೆ ಮಾತಾಡ್ತಿಲ್ಲ ಇತ್ತೆ ಕಾಂತಾರ ಟೂಗು ಬನ ಒಂಚೂರು ಇಶ್ಯೂ ಅಂದು ನಮ್ಮ ಪುದರ್ ಮತ್ತೆ ಪನ್ಪನ ಸರಿ ಆತ ಏನು ಮಾತಾಡ್ತಾರೆ ಗೊತ್ತಾಯ್ಜೆ ಹಾಂ ಅವು ಸರಿಯ ತಪ್ಪಾವು ಆಗ್ಲೇ ಬಿಡ್ನೆ ನಮಕ್ಕದಲ್ಲ ಕಾಂತಾರ ಒನ್ಗ್ಲ ಇರ್ನ ಕೆಲವು ಐಟಮ್ಸ್ ಅಂದು ಅದೇ ಏತ್ ದಿನ ಇತ್ತಾರೆ ಶೂಟಿಂಗ್ ಯಾನ್ ಗೊತ್ತಿಜಿ ಎನ್ನ ವಸ್ತುಲಿನ ಪತ್ತಮಪ್ಪೇರು ಇಲ್ಲ ಬತ್ತದು ಪತ್ತಮಪ್ಪೇರು ಬೊಕ್ಕ ಅಂಚನೆ ಕನತ್ತು ಕೊರ್ಪೇರಗಳು ಓಕೆ ಐಟ್ ದೈವದ ತಲೆಪಟ್ಲು ಇಪ್ಪು ಅಥವಾ ಕಂಟೆಲು ಪಾಟ್ನ ಇಪ್ಪು ಕೈತ ದಂಡೆಲು ಇಪ್ಪು ಬೊಕ್ಕ ಕಡಸಲೆ ಇಪ್ಪು ಮೊಗಕ್ಕುಲು ಇಪ್ಪು ಐಟಲೆ ಒಂದು ಮೊಗಲಲ್ಲಿ ತುಲೆ ಪಂಜುರ್ಲಿನ ಮಿತ್ತ ಒಂದು ಬನ್ನಾಗ ಐಟು ತೋಜವಿರತ್ತೆ ಅಲ್ಲಿ ಒಂದೇ ಮೊಗವು ತುಲೆವು ಮಿತ್ತಲ ಕಟ್ಟುವ ಇರ್ತಲೆ ಒಂದೇ ಮೊಗ ತುಲೆ ಕಾಂತಾರದಲ್ಲಿ ನೀವು ನೋಡಿದ ಮೊಗ ಪಂಜುರ್ಲಿಯ ಮೊಗ ಇದುವೇ ಅಲ್ಲ ಇಂದುವೇ ಒಂದುವೇ ಎಸ್ ತುಲೆ ಒಂದು ಒಂಜಿ ಗುಳಿಗೆ ಆಯುಧ ಹಾಂ ಸಾಧಾರಣ ವಜ್ರ ಆಯುಧದ ಲೆಕ್ಕ ಉಂಡು ತುಲೆ ಅಂದು ಅವೇ ಕಲ್ಪನೆಡು ಒಂದೇ ಬದಲಾವಣೆ ಆತನ ಇಂದ್ರನ ವಜ್ರ ಆಯುಧತೆ ಅವೇ ಒಂದೆಟ್ಟು ಕಲ್ಪನೆಡು ಒಂದು ಆತನು ಒಂದೇ ಬದಲಾವಣೆ ಅಲ್ಲೇ ಒಂದು ಕೂಚಿ ದೈವಲಿಗೆ ನೀರು ದೀಪನ ಒಂದು ಮಗ ಒಂದು ಕೋಲ್ಗಗ್ಗರ ಒಂದು ಮಾಮೂಲು ಗಗ್ಗರ ಒಂದು ಮೆರೆಕಟ್ಟನ್ನು ಅನ್ಪೇರು ದೈವದ ಮೆರೆಕಟ್ಟಂದು ಅಲ್ಲೇ ಒಂದು ಮಗ ಮಲ್ಲ ಅಲ್ಲೇ ಕಡಸಲೆಲು ಅಲ್ಲೇ ಒಂದು ದೈವದ ಮಂಚ ಮನೆ ಮಂಚ ಮನೆ ಮಂಚ